ತೊಕೋಟು ಕಾಂಗ್ರೆಸ್ ಕಚೇರಿದ ಕಟ್ಟೋಣದ ವಟಾರೊಡುಪುನ ಶ್ರೀ ಕೊರಗಜನ ಕಟ್ಟೆದ ವರ್ಷಾವಧಿ ಕೋಲ ಸೇವೆ ಕರಿ ಬುಧವಾರ ನಡೆತದೆ. ಈ ಪೊರ್ತು ಶ್ರೀ ಕೊರಗಜನ ಕಟ್ಟೆ ಸುತ್ತ ಪರಿಸರಗು ಮಲ್ತಿನ ಪೂತ ವಿಶೇಷ ಅಲಂಕಾರ ಮಾತಿರ್ನಲ ಗೇನ ಒಯ್ತುಂಡು. ಕೊರಗಜನ ಕೋಲ ಸೇವೆಗೂ ಭಕ್ತಿ ತನ್ಮಯತೆ ಬರ್ಪಿಂಚಿ ಬಾರಿ ಪೊರ್ಲುದ ವಾತಾವರಣ ಉಂಡು ಮಲ್ತಿನ ಈ ಪೂತ ವಿಶೇಷ ಅಲಂಕಾರ ಸೇವೆಯನ್ನು ಒದಗಾಯಿನಾರು ಓವರ್ ಬ್ರಿಡ್ಜ್ದ ಪೂತ ಮಾರಾಟಗಾರರು ವಸಂತ ದಂಪತಿಲು. ಪೂತ ಬ್ಯಾರಗು ಕೊರಗಜ್ಜನ ಅನುಗ್ರಹಡ್ ಎಡ್ಡೆ ಪುದರ್ ಪಡೆಯಿನ ತೊಕೋಟು ಓವರ್ ಬ್ರಿಡ್ಜ್ದ ವಸಂತೇರು ತನ್ನ ಸೇವೆಯಾದ ಶ್ರೀ ಕೊರಗಜ್ಜನ ಕೋಲಗು ಪೂತ ಅಲಂಕಾರನ ಒದಗಾದ ಅಜ್ಜಗು ತನ್ನ ಭಕ್ತಿ ಕಾಣಿಕೆನು ಸಮರ್ಪಣೆ ಮಾಡ್ತೇರು. Thank you.